मेरा एक ये छोटा छोटा बेटा है, ये चड्डी। हेलो, कैसे हो आप सब? मैं अच्छी हूँ, ठीक हूँ, चंगे वाली हूँ। ಇನ್ನೊಂದು ಹಿಂದಿಡು ಬ್ಲಾಗ್ ಮನ್ಪುಗ ಗೋಡಾನೆ ಕಳ್ಳ ಕೇಂಡ ಹಿಂದಿಡು ಮನ್ಪುಗ ನಂದು ಮಸ್ತ್ ಜನ ಮಲ್ಪ್ಲೆಕ್ಕ ಅಂಡರ್ ఒక ಏಪಲು ಕೇಳಕದೆ ಒಂಚೂರು ಡಿಫ್ರೆಂಟ್ ఇప్పుడు आज यजमान जी को बयके है ಯಜಮಾನ್ರಿಗೆ ಬಯಕೆ ದಾಯ ಪಂಡ ಅಂಚ ಸ್ಪೀಡ್ ಆಪ್ ಜಿ ಫ್ಲೂಯೆನ್ಸಿ ದ ಮುಂತೆ ಬಂಗಾವು ದಾಯ ಪಂಡ ಮೂಲು ಬಂಗುಡೆ ಮಸಾಲ ಫ್ರೈ ಕುಡ ಕುಬ್ಬೆ ಸುಕ್ಕೆ ಬೇಕೋ ಮರುವೈ ಸುಕ್ಕ ಬೊಕ್ಕ ಬಂಗುಡೆ ಮಸಾಲ ಫ್ರೈ ಅಂಚಿನ ಯಜಮಾನ್ರಿಗೆ ಬಯಕೆ ದಾದನಪ್ಪ ರಡ್ರಾಡ್ ತುಂಬೊಂದು ಬೈದೇರು ರಡ್ರಾಡ್ ಚಾನಲ್ ಆದ್ರೆ ರಡ್ರಾಡ್ ಟಿವಿ ಬಂದು ಕೊಡಾಕೊಂಡು ಏತು ಬಂಗ ತುಳೆ इजने एलारे कुनप घंटे एन मरांड हो हिंदी आता यजमान जी आपको क्या चाहिए ले लो कुब्बे सुक्के चाहिए कुब्बे के भी आर हिंदी नक्के मंत बड़ आर हिंदी के पेर इप्पट आला जाली आप जतो का कंटिन्यू मन पके देखेंगे कंटिन्यू करेंगे ऐसे ही आगे आगे देखे होता है क्या आगे इंग दान ही नहीं नमने कट्टु निजे नाचो हिंदी बात इरुवे मंदिर मिनी मारद बर्पना कड़े सो हिंदी बात इरुवे ओके शुरू उनस मनपुग इनोंजी सब्सक्राइबर पंदित्तेर रेसिपी ಚಾನಲ್ ಟೇಸ್ಟ್ ಮಂತದ ಪನ್ಲೆಕ್ಕ ಅಂದ್ ತುಕ ಓಕೆ ಇಂದು ರೆಸಿಪಿ ಚಾನಲ್ಗೆ ಹಾಕೊಂಡು ಟೇಸ್ಟ್ ಅಣ್ಣ ಬಂಗುಡೆಂದು ಮಸಾಲ ಫ್ರೈ ಪಾಡ್ನ ರೆಸಿಪಿ ಚಾನಲ್ಗೆ ಅಂಚೆ ಈ ಟೇಸ್ಟ್ ವೈಕ್ ಪಾಡುವೆ ವ್ಲಾಗ್ ಇಡ್ಲಂದು ಕಂಟಿನ್ಯೂ ಹಾಕೊಡು ಬಂಗುಡೆ ಮಸಾಲ ಫ್ರೈ ಇಂಚ ಆತಂತಾರೆ ಮಸಾಲೆ ತುಳ ಇಂಚ ಪತ್ತದನ ರೆಸಿಪಿ ಚಾನಲ್ ಸೂಪರ್ ಆಗ್ತದೆ ಎನ್ನ ಬಂಗುಡೆ ತಿನ್ಪುನು ಸೂಪರ್ ಆತನು ಭಯಂಕರ ವಿನಿಗರ್ ಪಾರ್ದು ಬೊಕ್ಕರ ಟೇಸ್ಟ್ ಮರುವೈ ಸುಕ್ಕುತ್ತಲೆ ಇದು ಡ್ರೈ ಆತನು ಮರುವೈ ಸುಕ್ಕ ಏತು ಡ್ರೈ ಬೈದತ್ತೆ ಹೊಸ ಸ್ಟೈಲ್ ಡಿಫ್ರೆಂಟ್ ಆದ ರಪಕ್ಕಾಯರೆ ಇನಿ ಯಾನು ನಿಕ್ಲೆ ಗೊಂಜಿ ಮರುವಾಯಿ ಸುಕ್ಕ ತೋಜಾವೆ ಬಾರಿ ಈಸಿ ಈಟ್ ನಿಕ್ಕುಲು ಇಂಚ ಮಲ್ತುಪ್ಪೆರೆ ಸಾಧ್ಯನೇ ಇಜ್ಜಿ ಬೊಗದಾತನ ಹೆಂಗೊತ್ತುಜ್ಜಿ ಮಲ್ತಿತ್ತರಡ ಪನ್ಲೆ ಬಾರಿ ಈಸಿ ಮೆಥಡ್ ಮಲ್ಪೆ ನೀನಿ ಇಂದೆ ನಾನು 2 ಸಲ ಕೊಂದಿತ್ತೆ ಮುಲ್ ಮರುವಾಯಿನ ಮಲ್ಲ ಮಲ್ಲುಂಡು ತುಲೆ ಒಂದು 50 ರೂಪಾಯಿದ ಮರುವಾಯಿ ಯಪ್ಪ ಇಂದೆ ಕಿತ್ತ ಒಂತೆ ನೀರು ಪಾರ್ದು ಗ್ಯಾಸ್ ಹಿಡ್ದು ಹೊಡ್ದು ಆಯ್ಪಣ್ಣ ಇದು ಬಾಯಿ ಬಿಡ್ರೆ ಒಂತೆ ನೀರು ಮೈತದು ಗ್ಯಾಸ್ ಹಿಡ್ದೀಕ ಬಾಯಿ ಬಿಡ್ರೆ ಅಂಚನೆ ಈಗ ಬಾಯಿ ಮುಚ್ಚಿಗ ಅಂತೆ ಕೊಟ್ಟು ಕೊದ್ದಿದ್ದು ಬಾಯಿ ಬುಡಡವು ಇತ್ತೆ ಮುಲ್ ಮರುವಾಯಿ ಪೂರ ಬಾಯಿ ಬಿಟ್ಟುಂಡು ನನ್ನ ಗ್ಯಾಸ್ ಆಫ್ ಮಲ್ಪುಗ ಅವು ಚುಯಿಕೆ ನಾಮೆಟ್ಟು ಬಂಗುಡೆ ಮಸಾಲ ಫ್ರೈ ಮಲ್ತೊಂದುಲ್ಲೆ ಮಸಾಲ ಫ್ರೈ ರೆಸಿಪಿನ ರೆಸಿಪಿ ಚಾನಲ್ ಪಾಡುವೆ ಬೋಡ ಏನಕ್ಕಲು ಅಲ್ಪ ತೂಲೆ ಇತ್ತೆಂದೇನು ಜಾಕ ಇಂದೇನೊಂಜಿ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಂತೊನುಗ ಇಜಿನ ಕುಡೊಂಜಿ ಬಾಜ ನಡು ಮನ್ಪೊಡು ಒಗ್ಗರಣೆ ಯಾನಾಯ್ತು ಇಂದೇಕೆ ಟ್ರಾನ್ಸ್ಫರ್ ಮಂತೊಂದುಲ್ಲೆ ಇತ್ತೆ ಮೂಲು ಅಂತೆ ಎಣ್ಣೆ ಮೈತೊಂದು 2-3 ಚಮಚದಾತು ಚೂರು ಸಾಸಿವೆ ಮರುವಾಯಿ ಬೆಯ್ಯರ ದಿನಾಗ ಒಂಚೂರು ಪುಳಿ ನಿಂಚ ನೀರುಡು ಪಾರ್ದಿವು ಅಲ್ಲೇ ಯಾನೆ ಕಡೆ ಮರುವಾಯಿ ಬೆಯ್ಯರ ದಿನ ಮುಲ್ ಪುಳಿಲ್ನ ನೀರುಡು ಪಾರ್ದಿತ್ತೆ ಇತ್ತೆ ಒಂದು ಸಾಸಿವೆ ಕುಡದುಂಡು ಇತ್ತೈಕು ಒಂಜಿ ನೀರುಳ್ಳಿ ಚೂರು ಬೇಸೊಪ್ಪು ನೀರುಳ್ಳಿ ಜಾಸ್ತಿಲ ಪಾಡೋಲಿ ಯಾನ್ ಮುಲಿ ಎಲ್ಲ ಒಂಜಿ ನೀರುಳ್ಳಿ ಪಾಡೊಂದೆ ಇತ್ತ ಖಾರಾಗ ಬೋಡ ಏನಾತು ಚಿಲ್ಲಿ ಪೌಡರ್ ಯಾನ್ ಮೂಲ ಅರ್ಧ kgಗೆ 1 ಚಮಚದಾತು ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 1/4 ಚಮಚ ಮಂಜಲ್ ಬೊಕ್ಕ 1 ಕಪ್ಪುದಾತು ತಾರೈ ಈತೆನ್ ಪಾರ್ದು ಕೊರ್ಲು ಫ್ರೈ ಮಾಡ್ಕೊಡು ಮುಲ್ ತಾರ ಎಡ್ಡೆ ಫ್ರೈ ಆಯಿ ಬೊಕ್ಕ ಫ್ರೈ ಅನ್ನ ಗೆಡ್ಡೆ ಪರಿಮಳ ಬರ್ತದೆ ಐತ ಪಜ್ಜಿ ವಾಸನೆ ಪೂರ ಪೋಡು
ಪಜ್ಜಿ ವಾಸನೆ ಪೂರ ಪೋದು ಫ್ರೈ ಆಯ್ಬೋ ಕೈ ಬೇಯ್ಪಾದಿತ್ತಿನ ಮರುವ ಇಲ್ಲ ಇನ್ನೆಲ್ಲ ಪಾಡ್ದು ಬಿಡ್ತು. ಇತ್ತೆ ಮೂಲು ರುಚಿಗೆ ಬೋಡ ಐನಾತ್ ಉಪ್ಪು ಜಿಂಜ ಪಾಡು ನೊಚ್ಚು ಮರುವಾಯ್ಡು ಉಪ್ಪು ಇಪ್ಪುಂಡು ಬೊಕ್ಕ ಮೂಲು ದೀತಿನ ಈ ಪುಳಿತ ನೀರ್ಲ ಮೈತದ ಡ್ರೈ ಆಯ ಬಿಡೋಡು ನಾನು. ನಾನಂದು ಇಂಚೆನೆ ಕೊದ್ದಿದ್ದು ಡ್ರೈ ಹಾಕೊಂಡು ಇಂದು ಒಂಜೇ ಮೆಥಡ್ ಹತ್ತು ಮರುವೈ ಸುಕ್ಕ ಮಲ್ಪನ ಇಂದು ಈಸಿ ಮೆಥಡ್ ರಪ್ಪ 5 ನಿಮಿಷ ಡಾಯರ ಯಾನು ಈ ರೆಸಿಪಿನ ಈ ಮೆಥಡ್ ತೋಚ್ಪೊಂದುಲ್ಲೆ ಬೊಕ ಮರುವೈಲ ಮಲ್ಲ ಮಲ್ಲ ಉಂಡು ತುಲೆ ಮುಲ್ ಮರುವೈದ ನೀರಾಜೊಂದು ಬರ್ತಂಡು ಡ್ರೈ ಆವೊಂದು ನಿಕುಲು ಕೊತ್ತಂಬರಿ ಇಜ್ಜ ಜೀರಿಗೆ ಪಾಡ್ರೆ ಇಜ್ಜ ಪಂದ್ ಕಮೆಂಟ್ ಮಲ್ಪುನಿರ್ ದುಂಬು ಹೊರ ಇಂಚ ಮಂತು ತುಲೆ ಬೊಕ್ಕ ಪನ್ಲೆ ಎಂಚ ಆತಂಡು ಸುಕ್ಕ ಪಂಡು ಇತ್ತೆ ಮುಲ್ ಮಸಾಲ ಮರುವಾಯಿ ಸುಕ್ಕ ರೆಡಿ ಆತಂಡು ಮಸಾಲೆ ಪೂರ ತುಲೆ ಇಂಚ ಆತಂಡು ನಾನ ಯಾವ ಗ್ಯಾಸ್ ಆಫ್ ಮಲ್ತದು ಒನಸ್ ಮನ್ಪುಗ ये देखिए खाने के बाद मेरा सब किचन साफ सुथरा हो गया। सब कुछ मैं धोकर यहाँ रखी हूँ। ये सब पानी उतारने के बाद ये सब स्टैंड में लगाती हूँ। ये देखिए यहाँ अंडा यहीं है पड़ा है क्योंकि फ्रिज में जगह नहीं है। फ्रिज में भी अंडा फुल है, फुल अंडा है, इसलिए ये यहीं पे रख लिया। और ये मिर्च और नींबू उसको साफ़ करना है, इसलिए उसे भी यहीं छोड़ा। ओके, अब हमको बाहर जाना चाहिए। मैं एक आती हूँ, ये क्या बोलते हैं, नेल्ली नहीं, आमला बोलता है, आमला बोलते हैं ना नेल्ली को। मेरा हिंदी ठीक है या नहीं मुझे पता नहीं, मुझे जो आता है मैं वही कहूँगी। फ्लुएंसी नहीं है ना, इसलिए। एक है ये मेरा दूसरा बेटा, छोटा बेटा। चड्डी पहनो, जाओ। ये क्या है सिम्बा, चड्डी पहनो। ये मेरा छोटा बेटा है, वो चड्डी नहीं पहनता, चड्डी ये छोटा बेटा मेरा, ये छोटा बेटा है। ये चड्डी नहीं पहनता, चड्डी ना पहन के भी आता है। ये मेरे पति जी है ना, मेरे ब्लॉग खराब कर रहे हैं। आप लोग इसकी बातों में मत आइए। वो क्या है ना, मेरा ये बड़ा बेटा है, वो बिना चड्डी के बाहर नहीं आता। ये एक छोटा बेटा है, वो जिंदगी भर चड्डी नहीं पहनेगा। उसके लिए एक चड्डी लाई हूँ। ये सिम्बा इधर आना बेटा, चड्डी पहन लो। लोग क्या कहेंगे, चड्डी पहन लो। रुको चड्डी पहना, ऐसा गुड बेटा मेरा, ऐसा। ये कत्तरी ए सिम्बा छोटा बेटा। छोटा बेटा सेकंड। आपका चड्डी देखा है, ये देखो सिम्बा सेकंड। ये छोड़ो, ऐसा कोई करता है क्या चड्डी को? चड्डी रहने दो,
सिंबा चड्डी रहना दो सिंबा। हाँ ऐसा। ओ भाई का चड्डी, ओ भैया का चड्डी है सिंबा। भैया का चड्डी मेघ्या को देना चाहिए ना। अरे चड्डी जा रहा है। सबको देखेगा। चड्डी पहनो सबको देखेगा तुम्हारा। ना कोई एल्ले चड्डी वाड़ना बच्ची नी चड्डी परत वाड़ोंदुल्ले। सिम्बा ऐसे नहीं करेगा बच्चे। बच्चों भैया का चड्डी है ना। हमारे घर में ये हमेशा ऐसे चंडे डिंग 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 ये हमेशा ऐसा है। वॉल्यूम से कम कर दो। आज किसी ने हाय हाय बोलने को नहीं कहा, इसलिए मैं हाय नहीं बोलेंगी। दो चैनल संभालते संभालते थक जाती हूँ। दो रेसिपी, दो वीडियो, दो शूट, बहुत थकान महसूस होता है। बहुत थकान महसूस के बाद यही बैठकर आप सबका कमेंट पढ़ती हूँ ना, उस वक्त मेरे चेहरे पे हंसी आती है। मैं बहुत रिलैक्स फील होती हूँ। मेरा थकान सारा गायब हो जाता है। ये आंवला, नेल्लिकाय आंवला, कामला, कमला। आप मोबाइल में क्या करते हो? कुंडी है क्या? हाँ दिखाइए, मोबाइल दिखाइए, मोबाइल दिखाइए। आप क्या करते हो? हाँ हेलो श्रीमान, आपकी श्रीमती यहाँ बुलाती है। यहाँ देखो श्रीमान। सिम्बा नहीं है जी, श्रीमान बोली लो, श्रीमान। ಅಣ್ಣನ ಚಡ್ಡಿ ಹೋಗ ಮೆಗ್ಗಿ ಕೊರಡ್ಚಾವ್ ಬಳುವಳಿ ಆತ. ನನ್ನ ಅಣ್ಣನ ಪ್ಯಾಂಟ್ लाएगे सिम्बा। सिम्बा क्या नाश्ता करेगा? नाश्ता कब का? आपको अब वो पप्पी का ये उसका काम दे दो वहाँ से। काम देना हमारा सिम्बा भी पेट से उसका पेट 9 महीने चल रहे हैं, वैसा है। ऊपर नीचे रखो। ये रात को तीसरी बार खाना खा रहा है। देखो कहाँ है सिम्बा? हाँ देखो, ये तीसरा खाना, तीसरी बार। ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕಾಂಡ ಇನಿ ಕೋರಿದ ಗಟ್ಟಿ ಎಂಕ್ಲೆಗ್ ಈ ಕೋರಿದ ಗಟ್ಟಿ ನಾನು ರೆಸಿಪಿ ಚಾನಲ್ ಪಾಡುವೆ ಅವಳು ತೂಲೆ ಎಂಕುಲಿತ್ತೆ ಐದಾರ ಕಾಂಡದ ಚಾಪರ್ರೆ ಕುಲ್ದ ಚಾಲ ಕೋರಿದ ಗಟ್ಟಿಲ ಐತಾರ ಕಾಂಡ ಆ್ಯಂಡ್ ಐತಾನು ಬಾರಿ ವಿಸಿಟ್ ಇತ್ತೆ ರಡ್ ವೀಡಿಯೋ ಎಡಿಟ್ ಆವೋಡು ಇತ್ತೆ ವೀಡಿಯೋ ಎಡಿಟ್ ಮಲ್ತಾ ಆವೋಡು ಐತಾರ ಕಾಂಡ ಆ್ಯಂಡ್ ಎಂಗಳ ಚಾಪರ್ದನ್ ಚಾಕ್ ಕೋರಿ ಗಟ್ಟಿ ಅವೆ ಅಂತ ರೆಸಿಪಿ ಚಾನಲ್ ಪಾಡುವೆ ಯಜಮಾನ್ರು ಪನೊಲಿ ಬೈದು ಪೋದು ಬೈದೆಡ್ದು ಮಲ್ಲಿಗೆ ಇತೇನು ಈ ಮಲ್ಲಿಗೆ ತರಗಿಡಿತ ಯಜಮಾನ್ರು ಆರು ಸಂಡೆ ಪೋಪೇರ ಆಣ ಇನಿ ವಿಶೇಷ ಅಂದಕ್ಕೆ ಪೋಯಿನಿ ಅಂಚೆನೆ ಇನಿತ ದಿನಾನ ಇನಿತ ವ್ಲಾಗ್ ನಿಕುಲು ಎಲ್ಲ ಮಿಸ್ ಮಲ್ಪಂದೆ ತೂಲೆ ಇನಿ ಎಂಕುಲು ಮುಲ್ಕಿ ಪೋಂದುಲ್ಲ ನಿಕುಲು ಮಾತ ಕೊರ್ನ ಕಾಸುನು ಪತ್ತೊಂದು ಇನಿ ಅರೆಗ್ ಕೊರ್ರೆ ಪೋಂದುಲ್ಲ ಅಂಚ ಪೋಪುನ ದುಂಬು ಪೋನಗ ದಾದ ಪೂರ ಮನ್ಪ ಪೂರ ಪಂದ್ ಎಲ್ಲದ ವ್ಲಾಗ್ ಬರ್ಪುಂಡು ಎಲ್ಲದ ವ್ಲಾಗ್ ಮಿಸ್ ಮನ್ಪಂದೆ ತೂಲೆ ಬೊಕ್ಕ ಪೂರ ಡೀಟೇಲ್ಸ್ಲ ಎಲ್ಲದ ವ್ಲಾಗ್ ಪನ್ಪೆ ಓಕೆ ಕೋಡೆ ಶುರು ಐನ ವ್ಲಾಗ್ ನಿನ್ನೆ ಕಾಂಡೆಗೆ ಮುಗಿಪುಗ ನಾನು ಸಂಡೆದ ವ್ಲಾಗ್ ಶುರು ಮನ್ಪುಗ ಓಕೆ ಈ ವ್ಲಾಗಿದೆ ಗೆಂಡ್ ಓಕೆ ತಿಕ್ಕಗ ನಾನು ವ್ಲಾಗ್ ಸಂಡೆ ವ್ಲಾಗ್ ಆತ್ಮೀಯತ ಮಾತಾಡಿಗ್ಲ ಬಾಯ್ ಬಾಯ್ ಟೇಕ್ ಕೇರ್.